ಇನಿ ಯಾನ್ನ ಮಾಮಿಲ ಬಾಂಬೆ ಫಿಶ್ ಮಾರ್ಕೆಟ್ಗೆ ಪೋಂದುಲ್ಲ. ಬಲೆ ಮುಲ್ತ ಫಿಶ್ ಮಾರ್ಕೆಟ್ ಎಂಚೊಂಡು ತೂಕ ಎಂಕಲ್ನ ಇಲ್ಲಾರ್ದು ಫಿಶ್ ಮಾರ್ಕೆಟ್ ಒಂಚೂರು ದೂರ ಉಂಡು ಅಂಚ ರಿಕ್ಷೋಡು ಪೋಂದುಲ್ಲ. ಯಾನ್ ಎನ್ನ ಮಾಮಿ ಪಂಡ ಎನ್ನ ಹಸ್ಬೆಂಡ್ನ ಅಮ್ಮ ಎನ್ನ ಪೊಪ್ಪನ ಅಕ್ಕಾರು. ಮೂಲ ಮಸ್ತ್ ಶೆಕೆ ಉಂಡು, ಶೆಕೆ ಕಾಪುಜಿ ಆಂಡೈತೆ ರಿಕ್ಷೋಡು ಪೋಂದುಲ್ಲ ಎಂಕುಲು. ನನ್ನೈತೆ ಒಂತೆ ಪೊರ್ತುಡೆ ಮೀನ್ದ ಮಾರ್ಕೆಟ್ ಬರ್ಪುಂಡು ತೂಕ ಓ ಪೂರ ಮೀನು ಉಂಡು ಅವಳು ದಾದ ಪೂರ ಮೀನು ಕಂಡ್ರೆ ಆಪುಂಡು ಎಂಕ್ಲೆಗ್ ಪಂದ ತೂಕ. ಇತ್ತೆ ಫಿಶ್ ಮಾರ್ಕೆಟ್ಗೆ ಬತ್ತ ಮಸ್ತ್ ದೊಂಬುಂಡು ಮೂಲ. ಬಾಂಗ್ಲ ಆಜೆ खाली 200 रुपये का 5-6 देते हैं क्या से अवला मुन्नोगे 1 किलो लेंगे तो 250 लगेगा। आयुष्य में देना anak yang cuma cukup cukup ada ini rapi tapi masih itu rawu itu rawu kete keren menurut mana nah ada नंग मावा हाँ ओला छोले तो कुरकुरा कैसे है लेफा 300 रुपये के किलो तिनपेरा जो कल तिनपुजो इसमें कहीं ಆಜೆ छे खाली ಕೋಲೆಂಜೀರ್ ಕೊಡ್ಡಾಯ್ ಒಂದು ಕೊಡ್ಡಾಯ್ ಎಟ್ಟಿ ಡಿಸ್ಕೋ ಅವು ಡಿಸ್ಕೋ ಆಯ್ತಾ ಚೋಲ್ದೆ ಐತರ ಜಾಗೆ ಇರ್ತದೆ ಎಂಕುಲು ಬಣ್ಣ ಕುತ್ತುಕೊಂಡು ನೂಕೊಂಡಿರ್ತೇವೆ ಐತರ ಏಪಲ ಬರ್ತದೆ ನಮಗೆ ಎಬ್ಬ ಎಲ್ಲ ಗುಜಾರ ಏನು ತೈವಾನ ಏನು ದಾಡ ಏನು ಅಕ್ಕಳು ರಪ್ಪ ಎತ್ತು ಚೋಲಿದಿರ್ತೇವೆ ರಪ್ಪ ಚೋಲಿದಿರ್ತೇವೆ ಅಂಚ ಅಮ್ಮನ ಬಿಕ್ಕು टोपी क्या की है? टोपी टोपी रखे तो तुम मजा करते हैं ना, इसके लिए नहीं। ये बड़ा वाला नहीं है क्या तुम्हारे को? यही साइज है, उधर बड़ा वाला है। ಇದನ್ನು ಭೂತ ರಾಶಿ ಮಲ್ಲಾಸ್ ಮಲ್ಲಾಸ್ ಮಲ್ಲ ಸೊಂಡ ಮೀನ್ ದಪ್ಪದ ಮೇನ್ ದಪ್ಪದ
मुर्गी लेकर जा रहा हूँ, फिर आपसे शिकायत क्यों कर रहा है? भाई तुम्हारे पास इधर की 3-4 दुकानदार, इधर 3-4 दुकान वाले खड़े थे।